ಫ್ರೆಂಡ್ಸ್ ಒಂಜಿ ವೇಳೆ ನಿಕಲ್ನ ಯೂಟ್ಯೂಬ್ ಚಾನೆಲ್ ಇಂಚಿನನೆ ಎನಿಮೇಷನ್ ಸಬ್ಸ್ಕ್ರೈಬ್ ಬಟನ್ ಇಂಚ ಪಾಡು ಬಂದು ಯೋಚನೆ ಮಂತೊಂದು ಇತ್ತರಂದಂಡ ಇನಿ ನಿಕ್ಲೆಗ್ ಈ ವಿಡಿಯೋಡು ಸ್ಟೆಪ್ ಬೈ ಸ್ಟೆಪ್ ಆದ್ ಅವೆನ್ನು ತುಚ್ಪೊಂದುಲ್ಲೆ ಇತೊರ್ತು ನಿಕುಲು ಮಸ್ತ್ ವೆಬ್ಸೈಟ್ ಪೂರ ನಾಡ್ದು ಉಪ್ಪರ್ ಯಾನ್ ನಿಕ್ಲೆಗ್ ಒಂಜಿ ಫ್ರೀ ಟು ಯೂಸ್ ವೆಬ್ಸೈಟ್ ತುಚ್ಪಾವೆ ಐಟೆ ಯಾನ್ಲ ಎನ್ನ ಎನಿಮೇಷನ್ ಅನ್ನು ಫ್ರೀ ಆದ್ ಮಲ್ತದೆ ಮುಂದೆನಿ ಯಾನ್ ನಿಕ್ಲೆಗ್ ಪೂರ ಸ್ಟೆಪ್ ಬೈ ಸ್ಟೆಪ್ ಆದ್ ತುಚ್ಪಾದ್ ಕೊರ್ಪೆ ಅಂಡ್ ಎಂಡ್ ದ ಸ್ಟೆಪ್ ಮಾತ್ರ ಮಿಸ್ ಮಲ್ಪುಡ್ಚಿ ಅವು ವೆರಿ ಇಂಪಾರ್ಟೆಂಟ್ ಆದ್ ಸೊ ಶುರು ಮನ್ಪುಗ ನಿಕ್ಲೆಗ್ ಸ್ಟೆಪ್ ಬೈ ಸ್ಟೆಪ್ ಆದ್ ಯಾನು ಸ್ಕ್ರೀನ್ ರೆಕಾರ್ಡಿಂಗ್ ಇತ್ತೆ ತುಚ್ಪಾವೆ ಸೊ ನಿಕುಲು ಫಸ್ಟ್ ಗೂಗಲ್ ಹೋದು ಫ್ರೋ ಫೌಂಡರ್ ಬಂದು ವೆಬ್ಸೈಟ್ ಸರ್ಚ್ ಮಾಡ್ಕೊಡು. ಸೊ ನಿಕ್ಲೆಗ್ ಫ್ರೋ ಫೌಂಡರ್ ಬಂದು ಫಸ್ಟ್ ಡೇ ತಿಕ್ಕೊಂಡು ಸೊ ಅವೇನು ಕ್ಲಿಕ್ ಮಾಡ್ತಾಡ ಕ್ಲಿಕ್ ಮಾಡಿದ ಸತಿಗೆ ನಿಕ್ಲೆಗ್ ಒಂಜಿ ಪೇಜ್ ಓಪನ್ ಹಾಕೊಂಡು ಎಡ್ ಬರೀತೀರಿ ಆನ್ಲೈನ್ ಎನಿಮೇಷನ್ ಮೇಕರ್ ಬಂದು ನೆಟ್ ಯೂಟ್ಯೂಬ್ ಗೂಗಲ್ ಉಂಡು ಬೊಕ್ಕ ಸೋಷಿಯಲ್ ಮೀಡಿಯಾ ಬಾಟಮ್ ಬಾರ್ ಉಂಟು ಇನ್ಸ್ಟಾಗ್ರಾಮ್ ಸ್ಪಿನ್ ರಿಮೈಂಡರ್ ಉಂಟು ಕಸ್ಟಮ್ ಮಾಡರ್ನ್ ಲೋವರ್ ಥರ್ಡ್ಸ್ ಅಂಚೆ ಲೋಗೋ LED ಪ್ಯಾನಲ್ ಸ್ಟಿಂಗರ್ ಪಂಡದು ಪಂಡ ಕೆಲವೊಂಜಿ ಇನ್ಸ್ಟಾಗ್ರಾಮ್ ಬೋಡಾಪಿನ ಸೋಷಿಯಲ್ ಮೀಡಿಯಾ ಬೋಡಾಪಿನ ಪೂರ ಉಂಟು ಅಂಚೆನೆ ಎಂಡ್ ಸ್ಕ್ರೀನ್ ಲ ಉಂಟು ಎಂಡ್ ಸ್ಕ್ರೀನ್ ಲ ಬೋರ್ಡನ್ನ ಮನ್ಪೊಲಿ ಬೊಕ್ಕ ಕೆಲ ಅಡ್ವರ್ಟೈಸ್ಮೆಂಟ್ ಮನ್ಪು ನಮ್ಮ ಪೂರ ಮನ್ಪುವ ನಮ್ಮ ಇನ್ಸ್ಟಾಗ್ರಾಮ್ ID ಅಂಚೆನೆ ಫೇಸ್ಬುಕ್ ID ಬಾಕಿದ ಪೂರ ID ಕೊರ್ಪಿನ ಪೂರ ನಮ್ಮ ಮನ್ಪೊಲಿ ಆಯ್ತು ಟಿಕ್ ಟಾಕ್ ದಲ್ಲ ಉಂಟು. ಸೊ ನಿಕಲ್ ತೂನ ಗೊತ್ತಾಪ್ನಿಕ್ಲೆ ಏತ್ ಮಾತ ಉಂಡು ಬಟ್ ನಮ್ಮ ಇತ್ತ ಪಾತೆರ ಬೈದಿನಿ ಖಾಲಿ ಒಂದೆತ್ತ ಮಾತ್ರ ತೊಚ್ಪಾಯರ ಬೈದಿನಿ ಯೂಟ್ಯೂಬ್ ಚಾನೆಲ್ ಗೆ ನಮ್ಮ ಎನಿಮೇಷನ್ ಇಂಚ ಕ್ರಿಯೇಟ್ ಮಾಡ್ಕೊಂಡು ಬಂದು ಸಬ್ಸ್ಕ್ರೈಬ್ ಎನಿಮೇಷನ್ ಫಸ್ಟ್ ಡೇ ಉಂಡು. ಸೊ ನಮ್ಮ ಅವೇನು ಕ್ಲಿಕ್ ಕೊರ್ನಾಗ ಒಂಜಿ ನಿಕ್ಲೆ ಪೇಜ್ ಓಪನ್ ಆಪುಲು ಪ್ರಾಡಕ್ಟ್ ಸ್ಪೆಸಿಫಿಕ್ಸ್ ಉಂಡು ಮುಲ್ಪ. ಸೊ ಇಟ್ಸ್ ಆನ್ಲೈನ್ ವಿಡಿಯೋ ಟೆಂಪ್ಲೇಟ್ ಫಾರ್ ಎಕ್ಸ್ಪೋರ್ಟಿಂಗ್ MP4 ವೆಬ್ ವಿಡಿಯೋ ಇನ್ 180p ಎಂದುಂಡು ವಂಚನೆ ಒಪ್ಪಾಡು. ಸೊ ಕ್ರಿಯೇಟ್ ಫ್ರೀ ಎಂದುಂಡು ಅವೇನು ಕ್ಲಿಕ್ ಕೊರ್ಕ ಅತೊರ್ತ ನಿಕ್ಲೆ ಒಂದು ಪೇಜ್ ಓಪನ್ ಆಪುಲು ಮುಲ್ಪ ಸೆಲೆಕ್ಟ್ ಇಮೇಜ್ ಟು ಅಪ್ಲೋಡ್ ಮಾಡಿ. ಸೊ ಸಿಲೆಕ್ಟ್ ಇಮೇಜ್ ಟು ಅಪ್ಲೋಡ್ ಮಂತಿನಕ್ಕೆ ನಮ್ಮ ಒಂದು ಫೋಟೋ ಸೆಲೆಕ್ಟ್ ಮಾಡ್ಕೊಳಾಯ್ತು. ನಮ್ಮ ಫೋಟೋ ಆಲ್ರೆಡಿ ಅನ್ನ ಉಂಡಿ ಅನ್ನ ಯೂಟ್ಯೂಬ್ ಡಿಪೆಟ್ ಇತ್ತಿನ ಫೋಟೋ ಉಂಟು ಯಾರು ಸೆಲೆಕ್ಟ್ ಮಾಡಿ. ಸೊ ಸೆಲೆಕ್ಟ್ ಮಾಡ್ತದೆ ಐದು ಬೊಕ್ಕ ನಮ್ಮ ತಿರ್ತು ಬಂದಾಗ ಮುಲ್ಪ ಚಾನೆಲ್ ನೇಮ್ ಉಂಟು @ಚಾನೆಲ್ ನೇಮ್ ಪಾಡ್ರೆ ಉಂಟು. ಸೊ ನಮ್ಮ ಚಾನೆಲ್ ನೇಮ್ ಪಾಡ್ರೆ ನಮ್ಮ ಸೊ @ಲ ಪಾಡೋಲಿ ಅದನ್ನ ಅಂಚನೆಯನ್ನು ಪಾಡೋಲಿ ಯಾನು @ ಪಾಡೋದು ನವೀನ್ ಬ್ಲಾಗ್ಸ್ ಇಂದ ಪಾಡ್ರೆ ಖಾಲಿ. ಸೊ ನವೀನ್ ಬ್ಲಾಗ್ಸ್ ಒಂದು ಪಾಡ್ರೆ ಐದು ಬೊಕ್ಕ ನಂಗೆ ನೆಕ್ಸ್ಟ್ ಸ್ಟೆಪ್ ಕೊಡ್ದು ಚೆಕ್ ಪ್ರಿವ್ಯೂ ತೂಳಿ ಅಪ್ಪ ಬರ್ಕೊಂಡು ಬಟ್ ನಮ್ಮ ಯಾನೊಂಚು ನಿಕ್ಲೆಗ್ ಅಡ್ವಾನ್ಸ್ಡ್ ಸೆಟ್ಟಿಂಗ್ಸ್ ದಾದ ಉಂಡು ಬಂದು ತುಚ್ಪಾವೆ ಐಟು ಕೆಲವು ಅಡ್ವಾನ್ಸ್ ಸೆಟ್ಟಿಂಗ್ಸ್ ಉಂಟು ಅವೇ ನಿಕ್ಲು ಕ್ಲಿಕ್ ಮಾಡ್ಲಿ ಶೋ ಅಡ್ವಾನ್ಸ್ ಸೆಟ್ಟಿಂಗ್ಸ್ ಉಂಟು ಅವೇನು ಕ್ಲಿಕ್ ಮಾಡಿದ ಸತಿಗೆ ಪೇಜ್ ಓಪನ್ ಆಪುಂಡು ಕೂಡ. ಸೊ ಪ್ರೊಫೈಲ್ ನೇಮ್ ಟೆಕ್ಸ್ಟ್ ಕಲರ್ ಉಂಟು ನಂಗೆ ಆ ಕಲರ್ ಕೂಡ ಅವೇನು ಸೆಲೆಕ್ಟ್ ಮಾಡ್ಕೊಳ್ಳಿ ಅಂಚನೆ ಶೋ ವೆರಿಫೈಡ್ ಐಕಾನ್ ಬಂದುಂಟು ಅಲ್ಪ ಅವೇನು ಕ್ಲಿಕ್ ಮಾಡ್ತಂದ್ರೆ ಅವಲ ಬರ್ಕೊಂಡು ನಮ್ಮ ಬ್ಯಾಜ್ ಜೊತೆ ಒಂದು ರೈಟ್ ಮಾರ್ಕ್ ಅಂಚಿನ ಬರ್ಕೊಂಡು ಬೊಕ್ಕ ಅವೇನು ಬೊಕ್ಕ ನಿಕ್ಲೆಗ್ ಪ್ರಿವ್ಯೂ ತೂನಾಗ ತೂಳಿ. ಸೊ ವೆರಿಫೈಡ್ ಐಕಾನ್ ಕಲರ್ ಅಂದು ಅವನು ನಂಗೆ ಬೋರ್ತಿನ ಸೆಲೆಕ್ಟ್ ಮಾಡ್ಕೊಳ್ಳಿ ಮುಲ್ಪ ಕಲರ್ ತೋಜಿನಿದ್ರೆ ಬೋರ್ಡ್ ಅವೇನು ಸೆಲೆಕ್ಟ್ ಮಾಡ್ಕೊಳ್ಳಿ ಯಾನಿತ ಅವೇನು ಅಂಚನೆ ದೀಪೆ ಬಟನ್ ಸಬ್ಸ್ಕ್ರೈಬರ್ ಟೆಕ್ಸ್ಟ್ ಬಿಫೋರ್ ಕಲರ್ ಉಂಟು ಬೊಕ್ಕ ಸಬ್ಸ್ಕ್ರೈಬ್ ಟೆಕ್ಸ್ಟ್ ಉಂಟು ಸಬ್ಸ್ಕ್ರೈಬ್ ಮುಳ್ಳುಂಡು ಸಬ್ಸ್ಕ್ರೈಬ್ ಬಂದು ದೀವಳಿ ಬೊಕ್ಕ ತಿರ್ತಿರು ಸಬ್ಸ್ಕ್ರೈಬ್ ಬಿಡುಂದಿಲ್ಲ ದೀವಳಿ ಬಟ್ ಅವ್ರು 2 ಸತಿ ಬರ್ಕೊಳತ್ತ 2 ಸತಿ ಬಂದಾಗ ಅವರ ಸಬ್ಸ್ಕ್ರೈಬ್ ಒಂದು ಬರ್ಕೊಂಡು ಅವರ ಸಬ್ಸ್ಕ್ರೈಬ್ ಒಂದು ಬರ್ಕೊಂಡು. ಸೊ ಆಯ್ತಲ್ಲ ಕಲರ್ ಕೇನುಂಡು ಯಾನು ವೈಟ್ ಬೊಕ್ಕ ರೆಡ್ ಬ್ಯಾಕ್ ಗ್ರೌಂಡ್ ಪೋಪೆ. ಸೊ ಅವು ಶೋಕ್ ನಿಂಗೆ ಕೈಟ್ ನೋಡಿದ್ರೆ ನಿಕ್ಲೆಗ್ ಇಷ್ಟ ಆಯ್ನ ಕಲರ್ ಸೆಟ್ ಮಾಡಿ ಐದು ಬೊಕ್ಕ ಕರ್ಸರ್ ಸ್ಟೈಲ್ ಆರೋ ಒಂದುಂಡು ಬೊಕ್ಕ ಕರ್ಸರ್ ಸ್ಕೇಲ್ ಒಂದುಂಡು ಅಂಚನೆ ತಿರ್ತಿ 2-3 ಪಾಯಿಂಟ್ ಉಂಟು ಕಲರ್ ದನಿ. ಸೊ ಅವು ಪೂರ ನಂಗೆ ಚೇಂಜ್ ಮನ್ಪರ ಎತ್ತಿನ ಮನ್ಪೊಲಿ ಇದನ್ನ ನಂಗೆ ಸಿಂಪಲ್ ಬೋರ್ಡ್ ಇತ್ತಿನ ನಮ್ಮ ಖಾಲಿ ನೆಕ್ಸ್ಟ್ ಸ್ಟೆಪ್ ಒಂದು ಕೊರ್ನ. ಸೊ ನೆಕ್ಸ್ಟ್ ಸ್ಟೆಪ್ ಕೊರ್ನಾಗ ಅವು ಒಂಚೂರು ಟೈಮ್ ದೇತುಂಟು ನೆಕ್ಸ್ಟ್ ಸ್ಟೆಪ್ ಎಂಚ ಬಂಡ 2 ನಿಮಿಷ 3 ನಿಮಿಷ ನಂಗೆ ತೊಚ್ಕೊಂಡಿತ್ತು ನೀವು ಸಿಸ್ಟಮ್ ತೂಳಿತ್ತೆ ಎಂಕಿತ್ತೆ 2 ನಿಮಿಷ 14 ಸೆಕೆಂಡ್ ತೊಚ್ಕೊಂಡು. ಸೊ 2 ನಿಮಿಷ ನಮ್ಮ ಒಂತೊಡ 3, 2, 1. ಸೊ ಫೈನಲಿ ನಮ್ಮ ಎನಿಮೇಷನ್ ಡೌನ್ಲೋಡ್ ಆಗ್ತದೆ. ಸ್ವಲ್ಪ ರೆಡ್ ಆಪ್ಷನ್ ನಂಗೆ ತಿಕ್ಕೊಂಡು ಒಂಜಿ MP4 ಗ್ರೀನ್ ಬ್ಯಾಕ್ ಗ್ರೌಂಡ್ ಬಂದು 96 MB ಎಂದು ಬಂದು ಬೊಕೊಂಜಿ WBM ವಿತ್ ಟ್ರಾನ್ಸ್ಪರೆಂಟ್ ಬ್ಯಾಕ್ ಗ್ರೌಂಡ್ ಬಂದು 0.86 MB ಉಂಟು. ಎಲ್ಲ ಸಜೆಷನ್ ನಮ್ಮ ರೆಡ್ ಎಲ್ಲ ಡೌನ್ಲೋಡ್ ಮಾಡ್ಕೊಂಡು. ಸೊ 1 ಇಂಚ ಬರ್ಕೊಂಡು ನವೀನ್ ಬ್ಲಾಗ್ಸ್ DXP ಎದ್ರೊಂದು ಟಿಕ್ ಮಾರ್ಕ್ ಬರ್ತದೆ ಹೌದು ಅಂಚನೆ ಕುಡಂಜೆಲ್ಲ ನಮ್ಮ ಡೌನ್ಲೋಡ್ ಮಾಡ್ತುವ. ಇಂಚದ ಬರ್ಕೊಂಡು ನವೀನ್ ಬ್ಲಾಗ್ಸ್ DXP ಸೇಮ್ ಅಂಚೆನೆ ಅಂಡ ರೆಡ್ ಆಪ್ಷನ್ ಉಂಟು ಐಟ್ ನಂಗೆ ಫೋಟೋ ರೌಂಡ್ ಆಗಿ ಬರ್ತದೆ ಒಂಜಿ ವೇಳೆ ನಿಕ್ಲಿಗೆ ಸ್ಕ್ವೇರ್ಡ್ ಫೋಟೋ ಬೋರ್ಡ್ ಉಂದಂಡ ಒಂಚೂರು ಫೋಟೋ ಸೈಜ್ ಮಲ್ಲದಿಂದ ಅವು ಸ್ಕ್ವೇರ್ ಬರ್ಕೊಂಡು ಒಂದು ಎಲ್ಲೇ ಸೈಜ್ ಫೋಟೋ ಪಾಡ್ನ ರೌಂಡ್ ಬರ್ಕೊಂಡು. ಸೊ ನಮಗೆ ಅವೇನು ಎಂಚ ಪಾಡು ಬಂದೆ ನಿಕ್ಲೆ ತೋರಿಸ್ಬೇಕು ನಮ್ಮ ಅವು ಡೌನ್ಲೋಡ್ ಮಾಡ್ತಿದ್ದಾಳೆ. ಸೊ ಡೌನ್ಲೋಡ್ ಮಾಡ್ತಿದ್ದ ನಮ್ಮ ಒಂದು ಫೈಲ್ ದೀವೋಣ ನಂಗೆ ಕೇಪಗಳು ಡೈಲಿ ವಿಡಿಯೋ ನಮ್ಮ ಎಡಿಟ್ ಮಾಡ್ಕೊಂಡು ಕಂತ ಪಾಡು. ಸೊ ಅವೇನು ಏನು ಎಂಚ ಪಾಡು ನಿಕ್ಲೆ ತೋರಿಸ್ಪಾವೆ ಇತ್ತೆ ನಮ್ಮ ಹೂವುಲ ನಿಕ್ಲು ವೈಟ್ ಎಡಿಟ್ ಮಾಡ್ಕೋರೆ ನಮ್ಮ ಇನ್ಶಾರ್ಟೆಡ್ ಅಂದ್ರೆ ಇನ್ಶಾರ್ಟೆಡ್ ಬೇತ ಹೂವು ಆ್ಯಪ್ ಎಡಿಟ್ ಮಾಡ್ಕೊಡಿ ನಾನು ಫಿಲ್ಮೋರ್ಡ್ ಬಂತಂದ್ರೆ. ಸೊ ಫಿಲ್ಮೋರ್ಡ್ ಎಂಚ ಪಾಡು ತೋರಿಸ್ಪಾವೆ ಎಂಚನೆ ನಿಕ್ಲು ವಿಡಿಯೋದ ಮಿತ್ತ ಎಂಚ ನಿಕ್ಲು ಟೆಕ್ಸ್ಟ್ ಪಾಡುವಾರ ಅಂಚನೆಲ್ಲ ಪಾಡ್ರೆ ಹಾಕೊಂಡು ಬೊಕ್ಕ ನನ್ನ ಮಲ್ಲ ವಿಶೇಷ ನಾಲೆಜ್ ಬೊಕ್ಕ ಒಂಜಿ ನಿಕ್ಲು ಲಾಸ್ಟ್ ಟೈಮ್ ಅವರ ಒಂದು ವಿಡಿಯೋ ಕಂಪ್ಯೂಟರ್ ಸೆಟ್ಟಿಂಗ್ ಬಂದಿತ್ತೆ. ಆಕ್ಚುಲಿ ಕಂಪ್ಯೂಟರ್ ಸೆಟ್ಟಿಂಗ್ ತೊಚ್ಕೊಂಡ್ ಆಯ್ಪಂಡ ಕಂಪ್ಯೂಟರ್ ಸೆಟ್ಟಿಂಗ್ ಅಂತ ಕ್ಲಿಯರ್ ಅದು ತೊಚ್ಪಾಯರ್ ಹಾಕೊಂಡು ನಂಗೆ ಮೊಬೈಲ್ ಇರ್ತಲ್ಲ ಅಂಚಾದು ಸ್ಕ್ರೀನ್ ಅಲ್ಲಿ ಮಲ್ಲಪ್ಪುಲು ಮೊಬೈಲ್ ಸ್ಕ್ರೀನ್ ಅಲ್ಲಿ ಅಪ್ಪುಲು
ನಿಕ್ಲೆಗ್ ಕಂಪ್ಯೂಟರ್ ಸೆಟ್ಟಿಂಗ್ ಮೊಬೈಲ್ ತಿಕ್ಕೊಡುಂದ ಮೊಬೈಲ್ ವೆಬ್ಸೈಟ್ ನಿಕ್ಲು ಓಪನ್ ಮಾಡ್ರೆ ಓಪನ್ ಮಂತ್ ಅಲ್ಪ ರೈಟ್ ಸೈಡ್ 3 ಡಾಟ್ ಉಪ್ಪುಂಡು ಐಟ್ ಡೆಸ್ಕ್ ಟಾಪ್ ಸೈಟ್ ಒಂದು ಬರ್ಪುಂಡು ಅವೇನ್ ನಿಕ್ಲು ಕ್ಲಿಕ್ ಮಾಡ್ತಾರೆ ನಿಕ್ಲೆ ಕಂಪ್ಯೂಟರ್ ಎಂಚ ಬರ್ಪುಂಡು ಅಂಚಿನ ಮೊಬೈಲ್ ಬರ್ಪುಂಡು ಒವ್ವೇ ಸೈಟ್ ಒಂಜಿ ವಿಡಿಯೋನ ಕನೆಕ್ಟೇನೆ ಅವೆಲ್ಲ ಕದ್ದು ಆಲ್ರೆಡಿ ದೀತೆ ನೀವು ಸ್ಕ್ರೀನ್ ತೂಡಿ ಸೊ ಅವೆನ್ ಕದ್ದು ಡ್ರ್ಯಾಗ್ ಮಾಡ್ತಿದ್ದು ಪಾಡ್ನ ನಮ್ಮ ಟ್ಯಾಗ್ ಲೈನ್ ಲೈನ್ ವಿಡಿಯೋ ಲೈನ್ ಸೊ ಇತ್ತ ಸ್ಟಾರ್ಟ್ ಮಾಡ್ಕೊಂಡು ನಮ್ಮ ವಿಡಿಯೋ ಅವು ಸ್ಟಾರ್ಟಿಂಗ್ ಇಂಚ ನವೀನ್ ಬ್ಲಾಗ್ಸ್ DXP ಬಂದು ರೈಟ್ ಮಾರ್ಕ್ ಪಾಡ್ದು ಬರ್ಕೊಂಡು ಸೊ ಒಂದುವೇ ನಮ್ಮ ಎನಿಮೇಷನ್ ಸಬ್ಸ್ಕ್ರೈಬ್ ಬಟನ್ ಸೊ ಒಂದೇನು ಪಾಡ್ದ ಒಂಚೂರು ಸ್ಟಾರ್ಟಿಂಗ್ ಜನಕ್ಕೆ ತೋಲಾಗ ಅಕ್ಕಳಿಗೆ ಒಂದು ನಮ್ಮ ಪ್ರೊಫೆಷನಲ್ ಒಂದು ಚಾನೆಲ್ ತೋಯ್ಲಕ್ ಹಾಕೊಂಡು ನಿಕ್ಲ ಚಾನೆಲ್ ಪುದರ್ ತೋಜಿನು ಫೋಟೋ ತೋಜಿನು ಅಂಚೆ ಸಬ್ಸ್ಕ್ರೈಬ್ ಬಟನ್ ತೋಜಿನು ಒಂಜು ಅಕ್ಕಳಿಗೆ ಮನಸ್ಸು ಅಂತ ನೆನಪು ಅಂತಿಲ್ಲ ಕಾಪು ನಮ್ಮ ಸಬ್ಸ್ಕ್ರೈಬ್ ಅಂತಾರೆ ನೆನಪಾಪು ಸೊ ಸ್ಟಾರ್ಟಿಂಗ್ ಪಾಡ್ನ ಎಡ್ಡೆವು ಸೊ ನಿಕುಲ್ಲ ಏರ್ ಮತ ಮಲ್ತದ್ ಜರ ಮಲ್ತೆ ಪಾಡ್ಲೆ ಈ ವಿಷಯ ನಿಕ್ಲೆ ಗೊತ್ತಿತ್ತದಿಂದ ಓಕೆ ಗೊತ್ತಿದ್ದ ಜನಕ್ಕೆ ಒಂದು ಹೆಲ್ಪ್ ಆಗ ಬಂದು ಎನ್ನಿದು ಸೊ ಈ ವಿಡಿಯೋ ನಿಮ್ಗೆ ಇಷ್ಟ ಆದಿಪ್ಪ ಬಂದು ಎನ್ನಿವೆ ಈ ವಿಡಿಯೋ ನಿಕ್ಲೆ ಅದನ್ನ ಕಲ್ಪನೆ ತಿಕ್ಕೊಂಡು ಪಂಡದು ಇತ್ತಂದ ಒಂದು ಕಾಮೆಂಟ್ ಪಾಡ್ಲೆ ಅಂಚೆನಿ ಹೊಸ ವಿಡಿಯೋ ಬೋಡಾದ್ರೆ ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಂಜಿ ಹೊಸ ವಿಡಿಯೋ ತಿಕ್ಕಗ ವಿಡಿಯೋನು ಕ್ರಿಯೇಟ್ ಮಲ್ತೊಂದು ಪ್ಲೇ